Hello, enjoy. Good morning. Ini ഞാൻ കാണേണ്ട vlog start ಮಾಡ್ತಂದುಲ್ಲ. Time and 11 ಗಂಟೆ. So ini ಚೂರು shopping പോയുണ്ട്, grocery shopping. So ಅಂಚ ಕಾಂಡದೆ vlog start ಮಾಡ್ತ. ಎಂಚ items ಗೆ ಎಂಚ rate ಉಂಡು, ತರಕಾರಿಗೆ ಎಂಚಿನ ಇಲ್ಲದ ಸಾಮಾನು ಪೂರ ರೇಟ್ ಬಂದು ಇಂಟರ್ವ್ಯೂ ತಗೊಂಡು ಬಂದುಲ್ಲ. ನಮ್ಮ ಪೋಪುನ ಪ್ಲೇಸ್ ನೆಕ್ಸ್ಟ್ ಬಂದು ಒಂಚೂರು ಚೂರು ದೂರ ಉಂಡು. ಸೊ ಒಟ್ಟಿಗೆ ತುನ್ಕೋಪೆ ಸೊ ಅಲ್ಪ ಇಂಚ ಐಟಮ್ ಎಂಚ ಉಂಡು ರೇಟ್ ಬೊಕ್ಕ ದಾದಪ್ಪ ಎಂತ ತುಪಾವೆ ಏರ್ಕ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಇಂಚ ಸಪೋರ್ಟ್ ಮಾಡ್ಪ್ಲೆ ಅನ್ಕೊಂಡಿಲ್ಲ. ಸೊ ಲೆಟ್ಸ್ ಬಿಗಿನ್ ವಿತ್ ದ ವಿಡಿಯೋ. mana jedal jeppagana illada jeppagana bocci ite pondulla kaadidnama so kaitale panda inkle kaaddu doorar kushi inkalla illaddu odu mast kaitale buru inklega ancha illa grocery monthly starting 15 days gora ancha grocery shopping matte month starting day pala ಮಸ್ತ್ ತರೋ ಗ್ರಾಸರಿ ಶಾಪಿಂಗ್ ಮನ್ಪೋ ಇಲ್ಲ ಬೋಡ್ತಿನ ಸಾಮಾನು ಪೂರ ಒಂಜಿ ಲಿಸ್ಟ್ ಮನ್ಪೋ ಲಿಸ್ಟ್ ಮಂತಿ ಬೊಕ್ಕ ಒಂಜಿ ಬರ ಮಲ್ಲ ಐಪ ಮಾರ್ಕೆಟ್ಗೆ ಹೋದು ಕನ್ಪ ಬೊಕ್ಕ ನಾಟು ನಮಗೆ ದಾತ ಬೋಡು ತರಕಾರಿ ಬೋಡ ಒಂಚ ಬೊಡ್ಪ ನೇನ್ ತುಪ್ಪ ಆಯ್ತು ಲಾಸ್ಟ್ ಟೈಮ್ ತಲಾಲ್ ಐಪ ಮಾರ್ಕೆಟ್ ಸೊ ಅಡೆ ಪೋಪ ಅಡಿಗೆ ಹೋದು ಕನ್ಪ ಬೊಕ್ಕ ಮಸ್ತ್ ಸಾಮಾನು ಬೋಡ್ತು ನಮ್ಮ ಒಂಜಿ ಮಲ್ಲ ನೆಕ್ಸ್ಟ್ ಶಾಪ್ ಉಂಡು ಮುನ್ಪದು ಬೈಡು ಅಡಿಗೆ ಹೋದು ಕನ್ಪ ಸೊ ಪೋದುಲ್ಲ ಗಾಡಿಡು ಹಾಯ್ ಬಲೆ ಹಾಯ್ ದೂರ ಹೋಗ್ಕುಂತೆ ದೂರ ಹೋಗ್ಕು ಶಾಪಿಂಗ್ ನಮಗೆ ಶಾಪಿಂಗ್ ಪನ ಭಾರಿ ಖುಷಿ ತಲೆ ಪೋದು ಡ್ಯಾಡ ಅವು ಬೋಡು ಡ್ಯಾಡ ಒಂದು ಬೋಡು ಪನ ಉಂಡು ಚಾಕ್ಲೇಟ್ ಸೆಕ್ಷನ್ ಫಸ್ಟ್ ಅಡೆ ಪೋದು ಚಾಕ್ಲೇಟ್ ಒಂಜಿ ಐವಕ ಒಂಜಿ ಅಂಚ ತುಕ ಆಯ್ತು ಅಡೆ ಪೋದು ತುಪ್ಪವೆ ನಮ್ಮ ಇತ್ತೆ ಬತ್ತ ನೆಕ್ಸ್ಟು ಐಪ ಮಾರ್ಕೆಟ್ಗೆ ಅಲ್ಲೇನಿತ್ತ ತಿತ್ತು ಬುಡೇರೆ ಆಟ ತಿತ್ತು ಬುಡು ಬಂದು ದೇಪ ನಾವು ಚಾಕ್ಲೇಟ್ ಸೆಕ್ಷನ್ ತಿತ್ತು ಮಿನಿ ಬುಟ್ನ ಇತ್ತ ಪೂರ ಚಾಕ್ಲೇಟ್ ಪೊಡಿ ಅದು ಪುಡು ಐಕ್ ಟ್ರಾಲಿಡ್ ಕುಲ್ಲೆರ್ಲಕ್ಕೆ ಎಂಜಲ್ ಭಾರಿ ಜೋ ಹತ್ತಲ್ಲ ಅಲ್ಪಿ ದೇಪೋನಾಗ ನಾವು ತೂಪುನ ಇತ್ತ ಮೀನ್ದ ಸೆಕ್ಷನ್ ನೆಟ್ ಮೀನ್ ವೆರೈಟಿ ಉಪ್ಪುಂಡು ನೆಟ್ ಎಟ್ಟಿ ఒక ಜೀವದ ಜೆಂಜಿ ಪೂರ ಉಪ್ಪುಂಡು ತೂಪವೆನಿಕ್ಲಿ ನೆಕ್ಸ್ಟ್ ವೀಡಿಯೋಡು ನಮ್ಮ ಮೂಲು ಇತ್ತ ತರಕಾರಿದ ಶಾಪಿಂಗ್ ಮಂತಂದುಲ್ಲ ಇಂಕ ಅವು ಬಸಳೆ ಪಣ ಮಸ್ತ್ ಇಷ್ಟ ಅಂಚ ಅವು ತೂಂತೆ ಮುಂಚಿಗೂ ಇಂಡಿಯನ್ ಮುಂಚಿ ಒಂದು ಆಜಿ ದಿರಮ ಆಜಿ ಬಂಡ ಒಂದು ಊರ್ದ ಹುತ್ತ ಇರುವ ರೂಪಾಯಿ ಮುಟ್ಟಾಪು ಒಂಜಿ ಕೆಜಿಗ ಬೊಕ್ಕ ಬನೋಲಿ ಏಳಿದಿರಂ ಪಂಡ ಊರ್ದ 150 ಮುಟ್ಟ ಹಾಕೊಂಡು ಒಂಜಿ ಕೆಜಿಗೆ ಪಡ ಲೈಕ್ ಆಫ್ ಮಾಮಿಗೆ ತೊನಿ ಚೂರು ಕಾಯಿ ಕುಟ್ಟುಗು 16 ದಿರಂ ಪಂಡ ಊರ್ದ ಒಂಜಿ 210 ದಿರಂ ರೂಪಾಯಿ ಆತು ಪೋಡಿ ಅನ್ಪರೆ ಸೊ ಅವು ಮುಂಚಿ ನೇ ಕೆನ್ಮ ದಿರಮ ಪಂಡ ಒಂಜಿ ಊರ್ದ 175 ರೂಪಾಯಿ ಮುಟ್ಟ ಹಾಕೊಂಡು ತೆಕ್ಕರೆಲ್ಲ ಉಂಡು ಒಂದೆನ್ನ ಸ್ಪೆಡ್ ಮಸ್ತ್ ಇಷ್ಟ ತೆಕ್ಕರೆ ಕ್ಯಾರೆಟ್ ಟೊಮೆಟೊ ತೂಲೆ ಮುಲ್ಪ ಟೊಮೆಟೊ ಉಂಡು ಮುಲ್ಪ ಮಸ್ತ್ ಕಮ್ಮಿ ಆಗ್ತುಂಟು ಟೊಮೆಟೊ ಇತ್ತೆ ಚೂರು ಜಾಸ್ತಿ ಉಂಡು ಇತ್ತೆ ಇದನ್ನ ಮಸ್ತ್ ಕಮ್ಮಿ ಆಗ್ತಾನ ಕೆರಬೆಡ್ಡೆ ಉಂಡು ఒక లెమన్ ఉండు ముల్ప లెమన్ పెద్ద పెద్ద టైప్ ఉండు
ಒಂದು ಸೀಡ್ಲೆಸ್ ಲೆಮನ್ಗೆ ಈಗ ಪಂಡ ಊರ್ದ ಒಂದು ಸೌತ್ ಆಫ್ರಿಕಾ ಲೆಮನ್ ಪಂದ ಉಂಡು ಒಕ್ಕ ಉಂಡು ನಮ್ಮ ಊರ್ದ ಇಂಡಿಯಾದ ಇಲ್ಬೆ ಪುಳಿ ಈಗ 9.90 ಪಂದ ಉಂಡು ಕ್ಯಾಪ್ಸಿಕಮ್ ಡಿಫ್ರೆಂಟ್ ಕಲರ್ಸ್ ಎಲ್ಲೋ ಉಂಡು ಕೆಂಪು ಉಂಡು ಸೊ ಮಂಜಲ್ಗೆ ಆಜಿದಿರಮ್ಮು ఒక ಕೆಂಪು ಕಲರ್ ನೇಕ್ ಎನ್ಮ ಪಂಡ ಕೈತಲ 150 ರೂಪಾಯಿ ಇಪ್ಪುಂಡು ಕೆಜಿಗೆ ಯಾರಾಗ ಫ್ರೂಟ್ ತಿಂದಾರು ಸೊ ಈಗ ಮಸ್ತ್ ಇಷ್ಟ ನನಗೆ ಫ್ರೂಟ್ಸುಲೆ ನಮ್ಮನೆ ಟೈಪ್ ಫ್ರೂಟ್ಸ್ ಉಂಡು ಮುಲ್ಪ ಕುಕ್ಕು ಚೀಬೆ ಕುಕ್ಕು ನೇಕ್ 9 ದಿರಮ್ ಪಂಡ ನಮ್ಮ ಊರ್ದ ಒಂಜಿ 200 ರೂಪಾಯಿ ಒಂದು ಖರ್ಜೂರನೆ ಕಾಯಿ ಉಪ್ಪು ನಂಗೆ ಇಂಚೊಪ್ಪುಂಡು ಸೊ ನೇಕ್ ಎನ್ಮ ನೇಗ್ಲ ಎನ್ಮ ಪೆರಂಗಾಯಿಲ ಉಂಡು ನೇಕ್ 11 ದಿರಮ್ ಪಂಡ ನಮ್ಮ ಊರ್ದ 242 ರೂಪಾಯಿ ಪಂದು ಪನ್ಪೇರ್ ನೇಕ್ ಡ್ರ್ಯಾಗನ್ ಫ್ರೂಟ್ ನೇಕ್ 11 ದಿರಮ್ ಒಂದು ಶೋಕುಪ್ಪುಂಡು ಫ್ರೂಟ್ ಉಲೈ ವೈಟ್ ಕಲರ್ ಐಟ್ ಡಾಟ್ ಉಪ್ಪುಂಡು ಬೊಕ್ಕ ಪೂರ ನಮ್ಮನೆದ ಫ್ರೂಟ್ಸ್ ಉಂಡು ಅಲ್ಪ ಚಿಪ್ಪಡುಂಡು ಪಪಾಯ ಉಂಡು ಆರೆಂಜ್ ಉಂಡು ಸೊ ಮಸ್ತ್ ನಮ್ಮನೆ ಫ್ರೂಟ್ಸ್ ಉಂಡು ಮುಲ್ಪ ಮೂಲ್ನ ತೂಲ್ ನಿಕ್ಲಿಕ್ಕೆ ಒಂದೇ ನಮ್ಮ ಮಗಳಿಗೆ ಮಸ್ತ್ ಇಷ್ಟ ಪ್ಲಮ್ ಮಸ್ತ್ ಇಷ್ಟ ಅಲ್ಲಿಗ ಒಂದು ಬಾದಾಮ್ ಆಯ್ತಾ ಶೆಲ್ಸ್ ನೆಟ್ಟದ ಒಟ್ಟಿಗೆ ಉಂಡು ಸೊ ನೇಕ್ 23 ದಿರಮ್ಗೆ ಬೊಕ್ಕ ತೊಪ್ಪು ಪೂರ ನೀಕ್ ತೊಪ್ಪು ಮಸ್ತ್ ಕಮ್ಮಿ ಮುಲ್ಪ 1 ದಿರಮ್ ಪಂಡ ಊರ್ದ ಒಂಜಿ 20 ರೂಪಾಯಿ ಲಕ್ಕ ಒಂಜಿ ಕಟ್ಟಿಗೆ 1 ದಿರಮ್ ಬೊಕ್ಕ ತಾರಾಯಿ ಇದು ಇಡೀ ತಾರಾಯಿ ಸೊ ನೇಕ್ 1.75 ದಿರಮ್ ಪಂಡ ಒಂಜಿ ತಾರಾಯಿಗೆ 38 ರೂಪಾಯಿ ನೀರುಳ್ಳಿ ನೇಟ್ ಒಂಜಿ ಬ್ಯಾಗ್ ನೀರುಳ್ಳಿಗೆ ನೇಟ್ ಒಂಜಿ 3 kg ಮಟ್ಟ ಉಂಡು ಐಕ್ 16.50 ದಿರಮ್ ಪಂಡ ನಮ್ಮ ಊರ್ದ 285 ರೂಪಾಯಿ ಸೊ ನೇಕ್ 6.50 ದಿರಮ್ ಒಂದು ಜಂಜಿ ತೂವೋಲಿ ನಿಕ್ಲಿಗೆ ಜೀವ ಜಂಜಿ ಉಂಡು ಹಿಂಗೆ ಮಸ್ತ್ ಇಷ್ಟ ಜಂಜಿ ಪಂಡ ಏಕ್ 20.99 ಪಂಡ ನಮ್ಮ ಊರ್ದ 451 ರೂಪಾಯಿ ಒಂಜಿ ಕೆಜಿಗೆ ಉಂದದ ರೀತಿ ವಾಟ್ ಇಸ್ ದ್ಯಾಟ್ ದಾದೇವ್ ಕೇಕ್ ವಾಟ್ ಇಸ್ ದಿಸ್ ಉಂದದೆ ಹಾ ಡೋನಟ್ ಉಂದದೆ ಪಿಜ್ಜಾ ಹ್ಯಾಪಿ ವಾಟ್ ಇಸ್ ದಿಸ್ ಅಲ್ಲ ಒಂಜಿ ಆಟ ಡೋನಟ್ ಕೋಡಿ ಬೋರ್ಡ್ ಬಂದು ಗೆತ್ತು ಕೊರಿಯ ತೋಡು ತಿನ್ಪಲ ಇಜ್ಜಂದು ಏಕ ಇಂಚಿಂದ ಏಕ 9.50 ದಿರಮ್ ಪಂಡ ನಮ್ಮ ಊರ್ದ 125 ರೂಪಾಯಿ 2.75 ದಿರಮ್ ನಾಳೆ ಕೆಬಿ ಗಾಳಿ ಪೊಗೆ ಮಂತೊಲ್ಲ ಅದು ಶೋಕೊಂಡ ಮಾತ್ರ ಇಟ್ಟು ಪೋಯ್ನಿ ಮಾತ್ರ ಒಂಜಿ ಕಾಲ್ ಪೀಸ್ ಮಾತ್ರ ಪೋಯ್ನಿ ಬಾಕ್ತೆ ಪುನಃ ನಾನು ತಿನ್ನಿ ಎಮ್ಮಿ ಉಂಡೆ ಅಲ್ಲಿ ತಿನ್ನ ಗೊತ್ತಾಪುನು ನಾಲ್ಕು ಸಿಟ್ಟು ತಿನ್ಪುನು ನೋಡತ್ತ ಅಂತ ಒಂದಿಲ್ಲ ಅಲ್ಲಿ ಸೂಪರ್ ಏನು ಚೊಪ್ಪುನು ಏನು ತುಪ್ಪ ಅಲ್ಲಿ ಸೂಪರ್ ಸೂಪರ್ ಸೊ ಇತ್ತ ಟೈಮ್ ಒಂಜಿ 2:45 ಮುಟ ಅವ್ನು ಬರ್ತದೆ ಇತ್ತು ನಮ್ಮ ಪೂರ ಶಾಪಿಂಗ್ ಗ್ರಾಸರಿ ಶಾಪಿಂಗ್ಸ್ ಪೂರ ಹಂಡ ಸೊ ಮಿತ್ ಚೂರು ವಿಂಡೋ ಶಾಪಿಂಗ್ಲ ಮಿತ್ ಕೆಲವು ಗೆತೋನಿಯ ಪಿರ ಇತ್ತ ಇಲ್ಲಕ್ಕೆ ಪೋಂದಿಲ್ಲ ರಿಟರ್ನ್ ಒನಸ ಓಡು ಇಲ್ಲಕ್ಕೆ ಹೋದು ನಮಸ್ಕಾರ ಮಾಡ್ತಿದ್ದಿಲ್ಲ ಸೊ ಶಾಪಿಂಗ್ ಪೂರ ಆಂಡಿತ್ತೆ ಇಲ್ಲದ ಗ್ರಾಸರಿ ಬೇಕಂತ ಇತ್ತ ಪೂರ ಉಂಡು ತೂಕ ಉಂಟ್ಲಿ ದಾದ ಪರ್ಕಂತ ಪೂರ ಬೊಕ್ಕ ಅಲ್ಪ ಏತು ಪೂರ ಇಂಚ ನಮ್ಮ ದುಬೈಡ್ ಇಂಚ ರೇಟ್ ಉಂಡು ಮಾತಿಲ್ಲ ಏತು ಕಾಸ್ಟ್ಲಿ ಉಂಡು ಪಂದಪ್ಪು ತೂಕ ವೆಣಿಯನ್ನ ಇಲ್ಲ ಮುಡ್ತವನ್ನ ಅಂತೀನಿ ಬೆದ್ದಲ್ಲಿ ಜಾಸ್ತಿ ಕಂದಿಲ್ಲ ಒಂದು ಚಿಲ್ಲಿ ಪೌಡರ್ ಕಂತ ಒಂದು ಆರೆಂಜ್ ನನ್ನ ಮಗಳಿಗೆ ಇಷ್ಟ ಅಂಚ
ai bokka ke tarakani kanda nama beans bokka undu dates unnate ಖರ್ಜೂರ ಕಾಯಿ ಉಪ್ಪುನ ಗೆಂಚು ಉಪ್ಪುನತೆ ಅವನು ಗೆಂಚು ಉಪ್ಪುನತೆ ಒಂದು ಖರ್ಜೂರ ಒಂದು ನಮ್ಮ ಪರ್ನೊಂದು ಬರ್ಪುಡತ್ತೆ ಖರ್ಜೂರ ಸೊ ಅವು ಮಸ್ತ್ ಟೇಸ್ಟಿ ಉಪ್ಪುನೊಂದು ಎಂಚು ಉಪ್ಪುನ ತುಯ್ಯರೆ ಒಂದು ಆಯ್ ಬೊಕ್ಕ ಒಂದೇನು ಕೊಯ್ತದ ಮುಂಗಿನ ದೀಪೇರು ಸೊ ಆಯ್ ಬೊಕ್ಕ ನಮ್ಮ ಖರ್ಜೂರ ಹಾಕ್ಬಿಟ್ಟವು ಶೋಕು ಐದು ತುಂಬ ಇಂಚ ಉಪ್ಪುಡು ಮಸ್ತ್ ಚೀಪ್ ಮಸ್ತ್ ಜೀವಕ್ಕೆ ಹೆಲ್ದಿಲ್ಲ ಯಾನ್ ಕನ್ಸೀವ್ ಆ್ಯಂಡ್ ಪ್ರೆಗ್ನೆಂಟ್ ಉಪ್ಪುನಾಗ ಏನ ಹಸ್ಬೆಂಡ್ ಇಪ್ಪತ್ತು ಕಂಪನಿ ವರ್ಕ್ ಮಾಡ್ತಂತೀರ ಸೊ ಅನ್ನ ಫ್ರೆಂಡ್ ಇತ್ತೇರು ಸೊ ಅವ್ರಿಗೆ ಒಂದು ಲೋಕಲ್ ಫ್ರೆಂಡ್ ಇತ್ತೇರು ಆರೆಗ್ ಯಾನ್ ಪ್ರೆಗ್ನೆಂಟ್ ಬಂದು ಗೊತ್ತಾಗಿ ಮೇಲೆ ಬಂದೆ ಇಂಚ ವಿಷಯ ಪದ ನಾ ವೈಫ್ ಪ್ರೆಗ್ನೆಂಟ್ ಕ್ಯಾರಿಂಗ್ ಬಂದು ಆರು ಇಂಚಿಂದ ಖರ್ಜು ನೇರ್ಲ ಅವು ಒಂಥರ ಜಾಸ್ತಿ ಪರ್ನೊಂದು ಬೈದಿನ ಅವು ಒಂದು ಕೈಲೇ ಕೊಡ್ತೀರು ಕೊಡ್ತೀರಿ ಅವು ಚೀಪ್ ಎತ್ತನ್ ಪಣ್ಣ ಹೆಂಗ್ ಸತ್ತಿ ಹಿಂಗೆ ಮಸ್ತ್ ಇಷ್ಟ ಆಯ್ತು ಆ ಟೈಮ್ದು ಅವು ಬೊಕ್ಕ ಪೇರು ಆರ್ಪನ್ಪುನ್ಗೆ ಪಡಾಲಿ ಪ್ರೆಗ್ನೆಂಟ್ ಆತಿ ಸೊ ಅವ್ರಿಗೆ ಪೇರು ಬೊಕ್ಕ ಅವು ಖರ್ಜೂರನ ದಿನ ಪಲ್ಲೆ ಭಾರಿ ಎಡ್ಡೆ ಬಂದು ಯಾ ದಿನ ತಿರುವಂತ ಹಿಂಗೆ ಇಷ್ಟ ಆಯ್ತು ನಾವು ಮಸ್ತ್ ಚೀಪ್ ಆದ ಮಸ್ತ್ ಎಡ್ಡಿತ್ತು ನಾವು ಡ್ರೈ ಫ್ರೂಟ್ಸ್ ಇಷ್ಟ ವಾಲ್ನಟ್ ನೇಡೊಂದು ವಿಡಿಯೋ ಬರ್ಬಿಡು ನಿಖಲು ತೋಲೆ ಶಾರ್ಟ್ಲಿ ಬರ್ಪು ಮಸ್ತ್ ಬೇಗ ಪಾಡುವ ವಿಡಿಯೋ ಒಂದಿನ ಪಾಡ್ದು ಒಂಜಿ ಹೆಲ್ತ್ಗೆ ಎಡ್ಡೆ ರೆಸಿಪಿ ಒಂಜಿ ಪಂತ ಅವ್ರು ಶಾರ್ಟ್ಲಿ ಬರ್ಪಡು ವಿಡಿಯೋ ಸೊ ಅಂಚ ಮಸ್ತ್ ಡ್ರೈ ಫ್ರೂಟ್ಸ್ ಇವಾಗ ಬಾಲಿಗ್ಲ ಕೊರ್ಪ ಡ್ರೈ ಫ್ರೂಟ್ಸ್ ನಮ್ಮ ಅಂಚ ಉಪ್ಪು ನನ್ನ ಮಾಮಿ ಇಲ್ಲಡೆ ಉಪ್ಪಡು ಪಾಡುವೇರು ಮಸ್ತ್ ಲೈಕ್ ಅಪ್ಪು ಇಲ್ಲಿ ರೆಸಿಪಿನ ಶಾರ್ಟ್ಲಿ ಶೇರ್ ಮಾಡ್ತೇವೆ ಮತ್ತೆ ಪಾಡು ಒಂಜಿ ಉಪ್ಪಡುಂಡು ಅವು ನಮ್ಮ ಯೂಸ್ ಮಾಡ್ತೋಲ್ಲ ಸೊ ಖಾಲಿ ಇವಾಗ ಪಿರ ಪಾಡುವೇರು ನೀರು ಸೊ ಅವು ಪಾಡ್ನಾಗ ಎಂಚ ಪಾಡುವೇರು ಆರ್ನ ಟೈಪ್ ಎಂಚ ಆರ್ ಯೂನಿಕ್ ಆದ ಎಂಚ ಮಾಡ್ಬೇಕು ಅಂದ್ರೆ ಅವಳ ನಿಕ್ಲಿ ಬೀಳ್ತಂದು ಪವ ಸೊ ಅವು ಒಕ್ಕ ಇಲ್ಲ ಗೋಡಿತು ಮಂದಿ ತಿಂಗೊಲ್ದ ಸಾಮಾನು ಪೂರ ಕೊತ್ತಂಬರಿ ಉರ್ದು ಬೊಕ್ಕ ಕಿವಿ ಫ್ರೂಟ್ಸ್ ನಮ್ಮ ಮಗಲು ಅಲ್ಲ ಕೊಕೊಮಲೆ ಅಂತ ಒಂದು ಉಪ್ಪು ಓ ಸೊ ಕೊಕೊಮಲೆ ಅಂತ ಒಂದು ಉಪ್ಪು ಐದು ಒಂದು ಉಪ್ಪುನಾಗ ಪಿಜ್ಜಾ ಡೋನಟ್ ಪಿಜ್ಜಾ ಡೋನಟ್ ಪೂರ ತೂಂದು ಪೂರ ಕಿವಿಗೆ ಬರ್ಕೊಂಡು ಸೊ ಇದು ತೂದು ಕಿವಿ ಬೋರ್ಡ್ ಹಾಕೊಂಡು ಅಂತಲ್ಲಿ ಕೋಡೆ ಸೊ ಅಂಚ ಕಿವಿಗೆ ಅಂತಂದಲ್ಲಿ ಈಗ ಐ ಬೊಕ್ಕ ಕೆರೆಂಗ್ ನನ್ನ ಮಾಮಿಗೆ ಅಂತೀನಿ ಚಿಪ್ಸ್ ಅಂತಾರೆ ಮೋಸ್ಟ್ಲಿ ಪ್ರಾಬ್ಲಿ ತುಕ ಆಯ್ತಾ ರೆಸಿಪಿ ಮಂತಂಡ ಅವೆಲ್ಲ ತೂಪ ಬೇಡಿಕ್ಲೀಗ ಬೊಕ್ಕ ತರಕಾರಿ ಮುರ್ಗೆ ಅವಳ ಕಂದಿರ ಸಾವಿರ ರೂಪಾಯಿ ಲಾಯ್ಕ ಹಾಕೊಂಡು ಐ ಬೊಕ್ಕ ಬೆಳ್ಳುಳ್ಳಿ ಒಕ್ಕ ಮುಲ್ಪ ತಾರಾಯಿ ನಮ್ಮ ಏಪಲ ದುಮ್ಮು ನಮ್ಮ ಪೇರ್ದಿತ್ತಿನ ತಾರಾಯಿ ಉಪ್ಪು ಒಂಜಿ ಬಾಕ್ಸ್ ಸೊ ಅವು ಕಾರು ಅಂತ ಏಪಲ ಮಾತ್ರ ಇಂಕ್ಲೇದಿತ್ತ ಒಂದು ಇಂಚೋಗು ನಮ್ಮ ಗೊತ್ತಾಯಿನಿ ಸೊ ಇತ್ತ ಇಡೀ ತಾರಾಯಿ ಕತ್ತದು ಆಯ್ತಾ ಇತ ಹೊರವರ ಅವಲ ಕನ್ಪ ಪಕ್ಕ ಉನ್ಲ ಕನ್ಪ ನಮಗೆ ಅರ್ಜೆಂಟ್ ಪಕ್ಕ ಬೋಡ ನಮಗೆ ಅವು ಯೂಸ್ ಮಾಡ್ಕುವ ಪಕ್ಕ ಇತ್ತ ಮೆಲ್ಲೋಡೆ ಪೂರ ಅಪ್ಪೆಲ್ಲ ಆವಡನ್ನ ಪಕ್ಕ ಒಂದೇ ಯೂಸ್ ಮಾಡ್ಕುವ ಸೊ ಒಂದು ಮಸ್ತ್ ಲಾಭ ಐದು ಅವು ಖಾಲಿ ಹಾಕಲು ಅರ್ಧ 1/4 3/4 ಪೇದು ಕೊಡ್ಪೇರು ಒಂದು ಇಡೀ ತರ ತಿಕ್ಕೊಳಿಕ್ಲಿಗ ಸೊ ಅಂಚ ನೆಕ್ಸ್ಟ್ ಟೈಮ್ ಮೂಡು ಬನ್ನಾಗ ಒಂಜಿ ಪೆರಿಪುರ ಕವಡ ಹಾಕೊಂಡೆ ಮುಂಪಗೆ ತೊಂದ ನಮ್ಮ ಓಲ ಆತು ಎಡ್ಡೆಜಿ ಅಂಚ ಊರುಡು ಕವಡ ಹಾಕಲು ಬೊಕ್ಕ ನಮ್ಮ ಊರುಡು ಬನ್ನಾಗ ಒಂದು ತಾರಾಯ್ದ ಎಣ್ಣೆ ಏತ್ ಕಂಡ ಪಂಡ ಒಂಜಿ ಬಾಕ್ಸ್ ಫುಲ್ ಕಂದ ತಾರಾಯ್ದ ಎಣ್ಣೆ ಮುಂಚಿ ಪೂರ ಅರ್ಧ ತಿಂಗೊಳ್ಳಿಕ ಅರ್ಧ ವರ್ಷದ ಖಾಲಿ ಆಗ್ತದೆ ನಮ್ಮದಪ್ಪ ಇಲ್ಲ ಕೋಳಿ ಸುಕ್ಕ ಬೊಕ್ಕ ಮೀನು ಜಾಸ್ತಿ ಮಾಡ್ತಾ ಇಟ್ಟರು ಅವು ಪೂರ ಖಾಲಿ ಬೊಕ್ಕ ಎಣ್ಣೆ ಕಣ್ಣನಿ ಬೊಕ್ಕ ಎಣ್ಣೆ ತರಿಕ್ ಪೂರ ಎಣ್ಣೆ ಪಾಡುವೆ ಬೊಕ್ಕ ನಮ್ಮ ಒಂಜಿ ಬಾಟಲ್ ಕಲ ಎಂಕ ತರಿಕ್ ಎಣ್ಣೆ ಮನ್ಪೆ ಯೂಸ್ ಮಂದ ಸೊ ಅಂಚ ಪೂರ ಖಾಲಿ ಆಗ್ತದೆ ಮಿತ್ತ ಪೂರ ಸಾಮಾನು ಅವಡು ಸ್ಟಾರ್ಟಿಂಗ್ ಇರ್ತದೆ ಸೊ ಅಂಚ ಎಣ್ಣೆ ಪ್ಯೂರ್ ಬೊಕ್ಕ ಬ್ಯಾಡ್ ಎಣ್ಣೆ ನಾವು ಏತ್ಪನ್ನ ನಮ್ಮ ಊರ್ದಾನೆ ನಮ್ಮ ಊರ್ದ ಏಪಲ್ಲ ಕಂಪೇರ್ ಅನ್ಪೇರ ಪೂಜೆ ಮಾಡ್ಬೇಕು ಮಾತ್ರ ಇತ್ತರದು ನಾನು ಏರ್ ಬರ್ಪು ನಾನು ಕನ್ಪೌಟ್ ಬಂದಿಲ್ಲ ಸದ್ಯ ಏನು ಬರ್ಪುನ ಕುಳಿಜಕ್ಕೆ ಏನಿಲ್ಲ ಏರ್ಲ ಬರ್ಪುನ ಉಳ್ಳೆಲ್ಲ ಬಂದು ನಿಕಲ ಇಟ್ಟು ಏರ್ಲ ಇತ್ತೇರ್ಲ ಊಟ ಬರ್ಪುನ ಕುಳಿತು ನಾನು ಹೆಂಗೆ ತಿತ್ತು ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಸುಖದಲ್ಲ కొంచెం ಹೆಲ್ಪ್ ಆಗ್ಬಿಡ ಬಂದು ಸೊ ರೈಟ್ ಎಣ್ಣೆ ತಂದ ಆಯ್ ಬೊಕ್ಕ ಸನ್ಫ್ಲವರ್ ಆಯಿಲ್ ಹೌದು ಆರೈದೆಣ್ಣೆ ಒಗ್ಗರಣೆ ಕೊನೆಯರೆ ಪೂರ ಈ ಸನ್ಫ್ಲವರ್ ಆಯಿಲ್ ಡೀಪ್ ಫ್ರೈ ಮಾಡ್ತಾರೆ ಯೂಸ್ ಆಗ್ಬಿಡು ಮುಂದೆ ನಮ್ಮ ಒಗ್ಗರಣೆ ಕೊನೆ ನಮ್ಮ ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಾಡಿ ಪೂಜಾ ಒಗ್ಗರಣೆಗೆ ಪಲ್ಲ ತಾರಾಯ್ದೇನೆ ಒಂದು ಕೈ ಪುನ ಅಂಡ ಅಂಚು ಪುರ ಇತ್ತು ನಡ ಇಂಚಿಂದ ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಾಡ್ಕೋ ಬೊಕ್ಕ
ಅವೇ ರಡ್ಡು ಕಂದ ಅವು ಬೇಗ ಖಾಲಿ ಆಗ್ಬಿಡತ್ತೆ ಬೊಕ್ಕ ಅದೇ ದೀಪನ ಎಣ್ಣೆ ಅವು ಕಂದ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಒಂದು ಸನ್ಫ್ಲವರ್ ಬಿತ್ತು ಬಿಡತ್ತೆ ಆಯ್ತು ಚೋಲ್ದೆ ದಿನ ಒಂದು ಮಸ್ತ್ ಎಡ್ಡೆ ಹಾಕ್ಬಿಟ್ಟು ಟೇಸ್ಟ್ ಎಡ್ಡೆ ಜೀರಾ ಬೊಕ್ಕ ಕರಿಬೇವು ಇಂಚೋಪು ನಾವು ತಿಕ್ಕು ಮುಲ್ಪ ನಮ್ಮ ಕರಿಬೇವುದ ಒಂದು ದೈ ಕಂಡಿತ್ತ ಅಪ್ಪಗ ದೈ ಮನ್ಪುಗ ನಾವು ದಾಗುತ್ತ ಪೂರಾ ಸೈದನು ದಾದನ್ ಗೊತ್ತಾವನಿಜ್ಜೆ ಇಂಕ್ಲೆಗ್ ಇಂಕುಲು ಶೋಗುನ್ ಮಾಲಿಶ್ ಮನ್ಪು ಅನ್ಲ ಮೋಸ್ಟ್ಲಿ ಹೀಟ್ಗ ನಮ್ಮ ಒಂಜಿ ಹೀಟ್ದ ತೊಟ್ಟೆ ಕಂದ ಅವು ನಮ್ಮ ಮಣ್ಣು ಪನ್ನೆಂದು ಕಂದಿನಿ ಅವು ತೂನಗ ಅವು ಹೀಟ್ ಆದೊಪ್ಪು ಅವು ಜಾಸ್ತಿ ಪಾರ್ಟ್ನ ಇಟ್ಟದ ಲೈಕ್ ಎಫೆಕ್ಟ್ ಆಗ್ತದೆ ಅದು ತೂವೋಟ್ ನೆಕ್ಸ್ಟ್ ಐಕದ ಒಂಜಿ ವ್ಯವಸ್ಥೆ ಮಂತದೆ ನಾನು ದೈ ಪ್ಲಾನ್ ಕರೋಡು ಬಂದುಡ್ಲೆ ಸೊ ನೇನು ಸಬ್ಸ್ಕ್ರೈಬರ್ಸ್ ಏನಾದ್ರು ದುಬೈದಾಗ್ಲು ಇತ್ತೇರಾಂಡ ನಿಕ್ಲು ಒಂಜಿ ಕಾಮೆಂಟ್ ಮನ್ಪ್ಲೇಂಕ್ ನಿಕುಲು ಎಂಚ ನಿಕಲ ದೈನು ಶೋಕು ಮಂತ್ ದೀಪರ್ ದಾದಪುರ ಯೂಸ್ ಮನ್ಪುವರ್ ನೀರು ಎಂಚ ಪಾಡುವಲ್ ಬೊಕ ಈ ದೊಂಬು ಅಂತ ದೊಂಬು ಅಂತ್ಲಿ ಗೊತ್ತುಪ್ಪು ದುಬೈದಾಗ್ಲಿಗ್ ಎತ್ತು ಒಂಜಿ ಬೆಚ್ಚ ಬಂದು ಸ ಒಂದು ಹ್ಯೂಮಿಡಿಟಿ ಸೊ ನಿಕುಲು ಪಲ್ಲೆ ನಿಕುಲು ಐಕ್ ದಾದ ನಿಕುಲು ಮನ್ಪುವರ್ ಅವೇ ಶೋಕು ದಿಯರೆ ಪೂರ ಪಂದೆ ಕೊಂಚ ಪಲ್ಲೆ ಉಪ್ಪು ಪೂರ ಇಲ್ಲ ಒಟ್ಟಿನ ಸಾಮಾನು ಪೂರ ಉಪ್ಪು ಬೊಕ್ಕ ಬೆಣ್ಣೆ ಕಂದ ಬೋಡ ಲಾಸಿ ಬೊಕ್ಕ ಲೆಮನ್ ನಿಂಬೆ ಪುಳಿ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಿಸ್ತಾ ಬೊಕ್ಕ ಕ್ಯಾಶ್ಯೂ ಬೊಕ್ಕ ಗ್ರೀನ್ ಆ್ಯಪಲ್ ಉಂಟಲ್ಲ ನನ್ನ ಮಗನ ಏಪಕ್ಕೆ ಏನಲ್ಲ ಗ್ರೀನ್ ಆ್ಯಪಲ್ ಅಮ್ಮ ಗ್ರೀನ್ ಆ್ಯಪಲ್ ಅಂತಲ್ಲ ಕೌಲ ಕಂದಲ್ಲ ಸೊ ಈತು ಪೂರ ಬೊಕ್ಕ ಕೆಲವು ನಮ್ಮ ಲೈಕ್ ಟಾಯ್ಸ್ ಬೊಕ್ಕ ಎಂಕಲ್ ಡ್ರೆಸ್ ಪೂರ ಕಂದ ನಾವು ಲೈಕ್ ರೂಮ್ ಉಂಡು ಸೊ ಒಂದು ಮಾತ್ರ ಶಾಪಿಂಗ್ ಕೆಲವು ಡ್ರೆಸ್ಸಸ್ ಬೊಕ್ಕ ನಾ ಮೇನ್ಲಿ ಪೋಯ್ನಿ ಗ್ರಾಸರಿ ಕನಿಯರೆ ಆಯ್ ಬೊಕ್ಕ ಮಿತ್ ಅಲ್ಪ ರಡ್ 2 ಫ್ಲೋರ್ಸ್ ಉಂಡು ಒಂಜಿ ಗ್ರಾಸರಿದ ಒಂಜಿ ಡ್ರೆಸ್ ಸೆಕ್ಷನ್ ಸೊ ಅಡೆ ಪೋದು ಒಂಚು ಇಷ್ಟ ನಾ ಮಂಡೆ ಇತ್ತಿಜಿ ಬೆತ್ತರೋಡು ಬಂದು ಮತ್ತು ಇಷ್ಟ ಆಡ ಶಾಪಿಂಗ್ ಬಂದ ಸೊ ಈತು ಪೂರ ಸೊ ಒಂದು ಇಂಥ ವ್ಲಾಗ್ ಈಗಲ್ಲ ಆ್ಯಂಡ್ ವ್ಲಾಗ್ಲ ಮಿಡಲ್ ಪಾಡುವೇನು ಅಲ್ಪ ಮೀನಕ್ಕೆ ಬೊಕ್ಕ ತರಕಾರಿ ಎಂಚ ರೇಟ್ ಉಂಡು ಪನ್ಯಾನ ಪಾಡುವೆ ತೂಳೆ ನಿಕುಲು ಪೂರ ಏರ್ಪ್ರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಪನ್ಕೆ ಒಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ವಿಡಿಯೋ ತುವಿನೈಕ್ ಇಂಚ ಸಪೋರ್ಟ್ ಮನ್ಪ್ಲೆ ಸೊ ಈ ಎಂಡ್ ಮನ್ಪುಗ ಇಂಥ ಬ್ಲಾಗ್ ಎಲ್ಲ ಸ್ಟಾರ್ಟ್ ಮನ್ಪು ಎಲ್ಲ ಒಂಜಿ ಬ್ಲಾಗ್ ಬರ್ತಾನ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಫ್ರೆಂಡ್ ಇತ್ತಿರು ಸೊ ಆರೆಗ್ ಮುಲ್ತ ಲೋಕಲ್ ಏನ್ ನನ್ನ ಎಡ್ಡೆ ಫ್ರೆಂಡ್ ಲೋಕಲ್ ಏನ್ ಫ್ರೆಂಡ್ ಇತ್ತಿರು ಲೋಕಲ್ ಐಟಮ್ ಅದು ಬಿನ ನಿತ್ಯ